ಸುನಂಬ್ಲೆ ಸರ್. ಸರಿ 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 ಒಂದು ದುಮ್ಮದ ಪದ್ಯವೇ ಪೂವಮ್ಮ ಅಂದ್ ಪೂನು ಮಾರಂದು ಬರ್ಪನಂಚಿನ ಒಂಜಿ ಸಂದರ್ಭ ಪೊಂಜೊ ಒಂಜಿ ಪೂನು ಮಾರಂದು ಬರ್ಪನಂಚಿನ ಸಂದರ್ಭ ಇಲ್ಲಡಿಪ್ಪನಂಚಿನ ಒಂಜಿ ಬಾಲೆ ಅಮ್ಮ ಅವು ಪೂ ಒಂದು ಕೇನು ನಂಚಿನ ಸಂದರ್ಭ ಎಂಕಲ ಪೂ ಬೋಡು ಒಂದು ಬಾಲೆ ಕೇನು ನಂಚಿನ ಒಂಜಿ ಸಂದರ್ಭ ಆಂದಲ ಒಂಜಿ ಪದ್ಯ ಒಂದು ಪೂವಮ್ಮ ಅಂದ್ ಐಕ್ ಪೂವಮ್ಮ ಅಂದೆ ಪುದರ್ದು ಇತ್ತಂದು ಆ ಪದ್ಯ ನಾನು ಓದನು ಪೊಪ್ಪೆ. ಪೂವುನು ಮಾರುನ ಪೂವಮ್ಮ ಬತ್ತಲು ಬತ್ತಲು ತೂಲಮ್ಮ. ಪೂವುನು ಮಾರುನ ಪೂವಮ್ಮ ಬತ್ತಲು ಬತ್ತಲು ತೂಲಮ್ಮ. ಮಲ್ಲಿಗೆ ಜಾಜಿ ಸೇವಂತಿಗೆ ಗುಲಾಬಿ ಗೋರಂಟಿ ಇರುವಂತಿಗೆ. ಮಲ್ಲಿಗೆ ಜಾಜಿ ಸೇವಂತಿಗೆ ಗುಲಾಬಿ ಗೋರಂಟಿ ಇರುವಂತಿಗೆ. ರಂಗ್ ರಂಗದ ಪೂವುಗಳು ಕಮ್ಮೆನ ಪರಡಿನ ಪೂವುಗಳು. ರಂಗ್ ರಂಗದ ಪೂವುಗಳು ಕಮ್ಮೆನ ಪರಡುನ ಪೂವುಗಳು. ಪೂವುನು ಮಾರುನ ಪೂವಮ್ಮ ಬತ್ತಲು ಬತ್ತಲು ತೂಲಮ್ಮ. ತರೆಟೊಂಜಿ ಬಟ್ಟಿನು ತುಂಬುದಲು ಕೈಟೊಂಜಿ ಮಾಲೆನು ಪತೊಂದಲು. ತರೆಟೊಂಜಿ ಬಟ್ಟಿನು ತುಂಬೊಂದಲು ಕೈಟೊಂಜಿ ಮಾಲೆನು ಪತೊಂದಲು. ದೆತೊನ್ನೆ ಪೂವುನು ಮಾತೆರ್ಲ ಪನ್ನಗ ಆಪೆರು ಜನಮರ್ಲು. ದೆತೊನ್ನೆ ಪೂವುನು ಮಾತೆರ್ಲ ಪನ್ನಗ ಆಪೆರು ಜನಮರ್ಲು. ಪೂವುನು ಮಾರುನ ಪೂವಮ್ಮ ಬತ್ತಲು ಬತ್ತಲು ತೂಲಮ್ಮ. ಪೂವುದ ಮಾಲೆನು ದೆತ್ತೊನುಗ ದೇವೆರ ಗೊಂಜಿ ಕಣಿದೀಕ. ಪೂವುನು ಮಾಲೆನು ದೆತ್ತೊನುಗ ದೇವೆರ ಗೊಂಜಿ ಕಣಿದೀಕ. ಎನ್ನಲ ತರೆಕು ಕಟ್ಟಮ್ಮ ಎನ್ನ ತರೆನುಲ ಕಟ್ಟಮ್ಮ ತರೆಕೊಂಜಿ ಪೂವು ದೀಲಮ್ಮ. ಎನ್ನ ತರೆನುಲ ಕಟ್ಟಮ್ಮ ತರೆಕೊಂಜಿ ಪೂಲ ದೀಲಮ್ಮ. ಪೂವುನು ಮಾರುನ ಪೂವಮ್ಮ ಬತ್ತಲು ಬತ್ತಲು ತೂಲಮ್ಮ. ಪೂವುನು ಮಾರುನ ಪೂವಮ್ಮ ಬತ್ತಲು ಬತ್ತಲು ತೂಲಮ್ಮ. ಇಂಚ ಪೂವಮ್ಮ ಪಂಪಿನ ಪೂನು ಮಾರುನಂಚಿನೊಂಜಿ ಪೊಂಜು ಪೂನು ಮಾರುನ ಪೂತ ಮಾಲೆನು ಪತ್ತೊಂದು ಬರುನುಂಡು. ಕೈಟ್ ಪೂತ ಮಾಲೆ ದಿವೊಂದು ತರಿಟ್ ಬಟ್ಟಿ ತುಂಬೊಂದು ಪೂನು ಮಾರಿನ ಬರುನುಂಡಮ್ಮ. ಎಂಕ್ಲ ಪೂ ಬೋಡು ಎನ್ನ ತರೆನು ಕಟ್ಟಮ್ಮ ಅಂದ್ ಪಂಡ್ ಒಂಜಿ ಬಾಲೆ ಅಪ್ಪೆಡ ಕೇನ್ನೊಂಚಿನ ಸಂದರ್ಭನ ಸೃಷ್ಟಿ ಮಂತದ್ ಈ ಪದ್ಯ ರಚನೆ ಆತಂದು ಪನ್ಯರೆ ಇಂಕ ಸಂತೋಷ ಒಂದು. ಓಕೆ ಪದ್ಯ ಇದು ಸರ್ ಸೋಕೊಂಡ್ ಪದ್ಯ ಸೋಕೊಂಡು ಒಂಜಿ ಪೊಣ್ಣನ ಬಾಲೆ ಆದ್ ಪೊಣ್ಣನ ಮನಸ್ಸುದ ಅಂಗಲ್ಪನು ತೋಜಾದ್ ಕೊಡ್ತೀನಿ ಸೋಕಾತನು. ಇತ್ತದ ಜೋಕ್ ಪೂ ದಿವೊಂದುಲ್ಲನ ಇತ್ತದ ಜೋಕ್ಲೆಗ್ ಪೂ ದಿಯರೆ ಒಂಜನಿಕ್ಕು ಜಲ್ಲ ಕಡಿಮೆ ಉಂಡು. ಬೊಕ್ಕ ಕೆಲವು ಶಾಲೆಲೆಡ್ ಪೂ ದಿಯೊಂದು ಬರಿಯರ್ಲ ಬಲ್ಲಿಂದ್ ಬನ್ಪುನ ಅಂಚಿನ ಪುರ ಇನ್ನೊಂದು ಅಂಚ ಇತ್ತು ಜೋಕುಲು ಬಾರಿ ಕಡಿಮೆ ಪೂ ದೀಪನ ದುಂಬುದ ಲೆಕ್ಕ. ದುಂಬುದು ದಿತ್ತಂದಲ ಕೊಯ್ದು ತರಕ ದಿಯೊಂದಿತ್ತಂದು ಜೋಕುಲು. ಮಾಡರ್ನ್ ಅದು ಆಧುನಿಕ ನಮ್ಮ ಶಾಲೆಲು ಪೂರ ಆಧುನಿಕತೆಗೆ ಬೆಲೆ ಕೊರ್ದು ತಮ್ಮ ಈ ತರದ ಒಂಜಿ ಖುಷಿನ ಪರಿಸರದ ಒಟ್ಟಿಗೆ ಎಪ್ಪುನಂಚಿನ ಖುಷಿನ ಕೆಲವು ಸರ್ತಿ ದೂರ ಮಂತೊಂದುಲ್ಲದ ಅಂದಲ ಒಂಜಿ ನಮಕ್ ಪೋಡಿಗೆ ಹಾಪುಂಡುಲ ಹಿಡ್ದು. ಈ ಮಾಡರ್ನ್ ಬೆಳವಣಿಗೆ ಒಂಜಿ ನಮ್ಮ ಈ ತುಳುವೆರ್ನ ಮೇನ್ ಮುಗ್ಧತೆಗಿಲ ಇತ್ತದ ಬೆಳವಣಿಗೆ ಓವರ್ ಮೆಚುರಿಟಿ ಬೊಕ್ಕ ಆ ಟೈಪ್ ಒಂದು ಪೂರ ಪರಿಸರದೊಟ್ಟಿಗೆ ಇಂಚೆ ಪೂರ ಇತ್ತಿಂದರ ದುಂಬುದಾಗ್ಲೆ ಪೂರ ಒಂಜಿ ಕಲ್ಚರ್ದ ಸ್ಟ್ರಾಂಗ್ ಬಾಂಡಿಂಗ್ ಅವು ಪೂರ ಇಪ್ಪೆದ ಒರಿಪ್ಪನ ಅಪಗ ಇತ್ತೆ ಪೂರ ನಮ್ಮ ಬದುಕು ಕಟ್ಟಡ ಎನ್ನೆ ಪರಿಸರದ ಒಟ್ಟಿಗೆನೆ ಬಹುಶಃ ಆಧುನಿಕ ಶಿಕ್ಷಣ ಕೆಲವು ಸರ್ತಿ ದೂರ ಮಲ್ಪುಂಡ ಅಂದ್ ಕೆಲವು ಸರ್ತಿ ನಮಕ್ ಅಂಚಲ ಹಾಪುಂಡು. ಅದೇ ಆಧುನಿಕ ಶಿಕ್ಷಣ ಪರಿಸರ ಭಾಷೆ ನೋಡ್ಲ ಪೇಪರ್ ಕಟ್ಪುಣ ಆತೆ 10 ಮಾರ್ಕ್ ಬರೆಪಿನಿ ಪೇಪರ್ ಓದುನಿ ಪರಿಸರದ ಬಗ್ಗೆ ಪ್ರಬಂಧ ಬರೆಯಿರಿ.